Welcome back to the channel SHUTTERBOX Janjanu Porakulla. Nama ini good luck baida. Ini food video nal paravedi nattengulu. Ini nama appearance Ampere pandunji electric showroom undu. So I don't hosa gaadi launch ondundu. Okay. Ave namma ನನಗೆ ವಿಷಯ ಗೊತ್ತು ನಿಮಗೆ ಈ ಕಂಪನಿದ ಒಂದು ಫಸ್ಟ್ ಶೋರೂಮ್ ಕೋಸ್ಟಲ್ ಕರ್ನಾಟಕ ಸೊ ಮೊಗಲ ಮಸ್ತ್ ಮಾಡೆಲ್ ಉಂಟು ಬಟ್ ಎಂಕ್ಲಿನಿ ಬೈದಿಂದ ಆಯಪಂಡ ಒಂಜಿ ಮೊಗಲ ಒಂಜಿ ಹೊಸ ಮಾಡೆಲ್ ಬರೋದು ಸೊ ಎಲ್ಲೆ 11 o'clock ಲಾಂಚ್ ಮಾಡ್ತಂದ್ರು ಅಮೂಲ್ಯ ನಮ್ಮ ಊರು ಪಪ್ಪಂಡ BEJAI KAPIKAD ಆಪೋಸಿಟ್ ನಮ್ಮ ಓಷನ್ ಬಲ್ ಆಪೋಸಿಟ್ ಉಂಟು ಆ ಮಾಡೆಲ್ ಎಲ್ಲ 11 o'clock ಲಾಂಚ್ ಆಗುಂಡು ಆ ಮಾಡೆಲ್ ದ ಸ್ಪೆಷಾಲಿಟಿ ಏನ ಆ ಮಾಡೆಲ್ ಎಂಚ ಉಂಡು ಏನು ಉಂಡು ಆ ಪೂರ ನಮ್ಮ ಉಲೈಪತ್ತುಕ ಓಕೆ ಪೈ ಬಲೈ ರತನ್ ನಮ್ಮ ಒಟ್ಟಲ್ಲಿ ರತನ್ ಏತ್ ಮಾಡೆಲ್ಸ್ ಉಂಟು ಮೇಡಮ್ ನೆಟ್ ಇರೆಗೆ ಮೂಜು ಮಾಡೆಲ್ ಬರ್ಪೋನೆ ಓಕೆ ಸೊ ಬೇಸ್ ವರ್ಷನ್ ಪನ್ನಗೆರೆ ಝೀಲ್ EX ಬಂದು ಬರ್ಪೋಡು ಓಕೆ ಐಡ್ ಬೊಕ್ಕ ನಮಕ್ ಮಿಡ್ ವರ್ಷನ್ ಪನ್ನಗೆರೆ ಮ್ಯಾಗ್ನಸ್ EX ಬಂದು ಬರ್ ಓಕೆ ಐಡ್ ಬೊಕ್ಕ ನಮ್ಮ ಹೈಯರ್ ಎಂಡ್ ನಮ್ಮ ಪ್ರೈಮಸ್ ಬಂದು ಬರೋದು ಉಂಟು ಓಕೆ ಸೊ ಇತ್ತ ನಮ್ಮ ಪಿರಂಜ್ ಮಾಡೆಲ್ ನಮ್ಮ ಲಾಂಚ್ ಆವೊಂದು ಉಂಟು ಓಕೆ ಸೊ ಎಲ್ಲ ನಮ್ಮ 11 o'clock ಲಾಂಚ್ ಲಾಂಚ್ ಓಕೆ ಓಕೆ ಅವು ಬರ್ತದೆ ಒಂದೀತೆ ಮಾಡೆಲ್ ಇಡಲ್ಲ ಅವು ಹೈಯರ್ ಎಂಡ್ ಲಾಂಚ್ ಆಪಿನ ಹೈಯರ್ ಎಂಡ್ ಓಕೆ ಲುಕ್ ವೈಸ್ ಮಸ್ತ್ ಅಟ್ರಾಕ್ಟ್ ಆದ್ ಕೊಡ್ತೇವೆ ಇವನ್ ಒಂಜಿ ಬ್ಲೂಟೂತ್ ಕನೆಕ್ಟಿವಿಟಿ ಬೊಕ್ಕ ಟಚ್ ಸ್ಕ್ರೀನ್ ಆಡ್ ಆನ್ ಆತ ಲೈಟ್ ಓಕೆ ಇದು ಒಂಜಿ ನಮ್ಮ ಎಕ್ಸ್ಕ್ಲೂಸಿವ್ ವೆಹಿಕಲ್ ಎಲ್ಲ ಲಾಂಚ್ ಆವೊಂದು ಒಂದು ಮಾತ್ರ ಕಲರ್ ನೆತ್ತ ಬಾರಿ ಪೊರ್ಲುಂಡು ಆ್ಯಕ್ಚುಲಿ ಈ ಮಾಡೆಲ್ನು ಶೋರೂಮ್ದ ಉಲೈಟ್ ನಮ್ಮ ರಿವ್ಯೂ ಮಲ್ಪನವೆಲ್ಲ ನಮ್ಮ ಔಟ್ಡೋರ್ మన రోడ్ ಅಥವಾ ಒಂಜಿದ ಅದನ್ನೆಲ್ಲ ಗ್ರೀನರಿದ ಮಲ್ತಿದ್ರೆ ನಲ್ಲ ಪೊರ್ಲು ಬರು ಸೊ ನೇನು ಲೊಕೇಶನ್ ಶಿಫ್ಟ್ ಮಾಡ್ಬೇಕು ಓಕೆ ಬ್ರ್ಯಾಂಡ್ ನ್ಯೂ ಆಂಪೇರ್ ನೆಕ್ಸಸ್ ಮಾಡೆಲ್ ನಮ್ಮ ಒಟ್ಟುಂಡು ಸೊ ಈ ಮಾಡೆಲ್ದ ಫ್ಯೂಚರ್ಸ್ ಏನ ಸ್ಪೆಷಾಲಿಟಿ ಏನ ಸೊ ಅವೇನು ಪೂರ ಎಕ್ಸ್ಪ್ಲೈನ್ ಮಲ್ಪೇರೆ ರತನ್ ನಮ್ಮ ಒಟ್ಟುಲ್ಲೇರು ಫಸ್ಟ್ ರತನ್ ಪಲ್ಲೆ ಕಲರ್ ಮಾತ್ರ ಮಸ್ತ್ ಕ್ಯಾಚ್ ಉಂಡು ನೆಟ್ ಏತ್ ಕಲರ್ಸ್ ಬರ್ಪುಂಡು ಸೊ ನೆಟ್ ಟೋಟಲ್ 4 ಕಲರ್ಸ್ ಬರ್ಪುಂಡು ಓಕೆ ಸೊ ರೆಡ್ ಕಲರ್ ವೈಟ್ ಕಲರ್ ಅದಕ್ಕೊಂದು ಗ್ರೇ ಕಲರ್ ಬೊಕ್ಕ ಅಟ್ರಾಕ್ಟಿವ್ ನಮ್ಮ ಆಕ್ವಾ ಬ್ಲೂ ಕಲರ್ ಓಕೆ ಸೊ ಒಂದು ಒಂಥರ ಮ್ಯಾಟ್ ಫಿನಿಶ್ ಲಕ್ಕ ಉಂಡತೆ ಅವಳ ಅಂಚೆನೆ ಮ್ಯಾಟ್ ಫಿನಿಶ್ ಲಕ್ಕ ಸೇಮ್ ಪೂರ ಕಲರ್ಸ್ ಮ್ಯಾಟ್ ಫಿನಿಶ್ ಬರ್ಪುಂಡು ಓಕೆ ಇತ ಮೇನ್ ಅದೊಂಜಿ ಎಲೆಕ್ಟ್ರಿಕ್ ಗಾಡಿ ನಮ್ಮ ಮಾತಿರ್ಲಕ್ಕೆ ಏನೇನಪ್ಪಂಡ ಚಾರ್ಜ್ ಅವರಿಗೆ ಏತು ಪೊಡ್ತು ಬೋರ್ಡ್ ಫುಲ್ ಚಾರ್ಜ್ ಆಯ್ಬೇಕ ಏತು ದೂರ ಮುಟ್ಟ ಬಲ್ಪೊಂಡು ಪಂಡದು ಓಕೆ ಸೊ ನಮಕ್ ದಾದ ಪಂಡ ಇರೆಗೆ 3.3 ಇರೆಗೆ ಹವರ್ಸ್ ಯಾವ್ ಇರೆಗೆ ವರ ಚಾರ್ಜ್ ಮನ್ 3 ಗಂಟೆ 30 ನಿಮಿಷ ಇರೆ ಫುಲ್ ಚಾರ್ಜ್ ಓಕೆ ಪ್ಲಸ್ ಇರೆಗೆ 136 ರೇಂಜ್ ಬರ್ಪುಂಡು ಇರೆಗೆ ಸೊ ಇರೆಗೆ 136 ಇರೆ ಕಿಲೋಮೀಟರ್ ಮುಟ ರನ್ ಮನ್ಪೋಲಿ 136 ಓಕೆ ಈ ಗಾಡಿ ಫುಲ್ ಚಾರ್ಜ್ ಅವರಿಗೆ 3 ಅವರ್ಸ್ ಬೋರ್ಡ್ ಅದೇ 3 ಅವರ್ಸ್ ಚಾರ್ಜ್ ಆಗಿ ಕೂಡಲೇ 136 ಕಿಲೋಮೀಟರ್ ಈ ಗಾಡಿನ ನಮ್ಮ ಗಿಡ್ಪೋಲಿ ಓಕೆ ನಮ್ಮ ನೆಕ್ಸಸ್ ಗಾಡಿದ ವ್ಯಾರಂಟಿ ಬೊಕ ನೆತ್ತ ಬ್ಯಾಟ್ರಿ ಮೇನ್ ಇತ್ತೆ ನಮ್ಮ ಎಲೆಕ್ಟ್ರಿಕ್ ಗಾಡಿ ಬ್ಯಾಟ್ರಿ ಸೊ ನಕ್ಕಿತ್ತ ಏತ್ ವ್ಯಾರಂಟಿ ನಮ್ಮ ಎಂಚ ಬ್ಯಾಟ್ರಿ ಲೈಫ್ ಎಂಚ ಉಂಡಂತ ಸೊ ಕಂಪನಿ ಸೈಡ್ ನಮಕ್ ಬರ್ಪುನಿ 2 ಇಯರ್ಸ್ ವೆಹಿಕಲ್ ಗ ಬ್ಯಾಟ್ರಿ ಕಂಟ್ರೋಲರ್ ಮೋಟರ್ ಕನ್ವರ್ಟರ್ ಎಲೆಕ್ಟ್ರಿಕ್ ಪೂರ ಪಾರ್ಟ್ಸ್ ಗೆ ವಾರಂಟಿ ಬರ್ಪುಂಡು ಅಡಿಷನಲ್ 3 ಇಯರ್ಸ್ ಆಡ್ ಆನ್ ಆಪುಂಡು ಐಟ್ ಟೋಟಲ್ ಕಸ್ಟಮರ್ ಕೋರ್ನಾಗ ನಮ್ಮ 5 ವರ್ಷ 50,000 ಕಿಲೋಮೀಟರ್ ವಾರಂಟಿ ಕೋರ್ ಅಕಸ್ಮಾತ್ ಬ್ಯಾಟ್ರಿ ದಲ್ಲ ಒಂಜಿ ಸಡನ್ ದಲಪ ಎಲೆಕ್ಟ್ರಾನಿಕ್ ಫಂಡ್ ದಲ ಪ್ರಾಬ್ಲಮ್ ಅದು ಅವಂಚಿ ರಿಪ್ಲೇಸ್ಮೆಂಟ್ ಆಪುಂಡ ಇಮಿಡಿಯೇಟ್ ರಿಪ್ಲೇಸ್ಮೆಂಟ್ ವಿದಿನ್ ಡೇನೆ ಇಂಕ್ಲು ರಿಪ್ಲೇಸ್ಮೆಂಟ್ ಮಂತ ಬೇಗನೆ ಪಾರ್ಟ್ ಕೊರ್ಪೆ ಬರಾಕಿದಲ್ಲ ಚಾರ್ಜಸ್ 5 years ದಲ್ಲ ಏನಂಡಲ್ಲ ಇಂಕ್ಲು ಇಮಿಡಿಯೇಟ್ ಚೇಂಜ್ ಮಂತ ಬೇಗನೆ ಪಾರ್ಟ್ ಕೊರ್ಪೆ ನಮ್ಮ ಮೇನ್ ಏನ ಒಂಜಿ ಖುಷಿದ ವಿಷಯ ನಮ್ಮ ಶೋರೂಮ್ ಅಲ್ಪುಂಡ ಅಲ್ಪನೆ ನೆತ್ತ ಸರ್ವಿಸ್ ಸೆಂಟರ್ ಉಂಡು ಸೊ ನಮ್ಮ ಕುಡ್ಲಡ್ ಉಪ್ಪುನವಲ್ಲ ಸೊ ಶೋರೂಮ್ ತಿರ್ತಿ ಉಪ್ಪು ಸರ್ವಿಸ್ ಸೆಂಟರ್ ಸೌಲ್ ನಮ್ಗೆ ಗಾಲತ್ತನಲ್ಲ ಬ್ಯಾಟ್ರಿ ಚೇಂಜ್ ಮಾಡ್ಕೊಳ್ಳಿ ಗಾಡಿ ಖಾಲಿ ಬ್ಯಾಟ್ರಿ ಇಂದ ಮೋಟರ್ ಉಪ್ಪು ಎಲೆಕ್ಟ್ರಿಕ್ ఒక ಡಿಸ್ಪ್ಲೇ ಮಾಡ್ಕೊಂಡ ಡಿಸ್ಪ್ಲೇ ಪೋಂಡಲ್ಲ ವಾರಂಟಿ ವಾರಂಟಿ ಸೊ ಏತ್ ಇಂಚ್ ನೆಟ್ ಇರಿಗೆ ಒಂದು 8.6 ಇಂಚ್ ಬರ್ ಪಿಕ್ಚರ್ ದೂರ ಪಿಕ್ಚರ್ಸ್ ಸೊ ನೆಟ್ ಬಟ್ ಇರಿಗೆ ಲೊಕೇಶನ್ ನಮಕ್ಕೆ ಟ್ರೆಂಡ್ ಅನ್ ಪರ ಆಪುಂಡು ಲೆಫ್ಟ್ ರೈಟ್ ಇಂಡಿಕೇಶನ್ ಮ್ಯಾಪ್ ತೂರ ಆಪುಂಡು ಇವನ್ ಇರಿಗೆ ಇತ ಏತ ಕಿಲೋಮೀಟರ್ ರನ್ ಮನ್ಪೊಲಿ ಪಂಪಿನ ಇಂಡಿಕೇಶನ್ ಡಿಸ್ಪ್ಲೇ ಡೆ ಬರ್ಪುಂಡು ಚಾರ್ಜ್ ಇಲ್ಲ ಏತ ಚಾರ್ಜ್ ಆಪುಂಡು ಏತ ನನ್ನ ಬೋರ್ಡ್ ಟೈಮ್ ಚಾರ್ಜರ್ ಅವು ಮಾತ ಇಂಡಿಕೇಶನ್ ಬರ್ಪುಂಡು ಸೊ ಫುಲ್ ನಮ್ಮ ಕಂಟ್ರೋಲ್ಸ್ ಬೋದ ಡಿಸ್ಪ್ಲೇ ಡೆ ಇರಿಗೆ ನಮಗೆ ಮೇನ್ಲಿ ಗಾಡಿ ತೆಪ್ಪನಾಗ ಆಯ್ತಾ ಕಾಸ್ಟಿಂಗ್ ಮೇನ್ ಫುಲ್ ಬಜೆಟ್ ಬರೋದು ಬೈಕ್ಸ್ ಬಂದ ಕೆಲವು ಜಾಸ್ತಿ ಉಂಟು ಕಮ್ಮಿ ಉಂಟು ಸೊ ಈ ಗಾಡಿ ಈ ಪೊಡದ ಗಾಡಿದ
ಕಾಸ್ಟಿಂಗ್ ಇತ್ತು ಸೊ ಎಕ್ಸ್ ಶೋರೂಮ್ ಪ್ರೈಸ್ ಬರ್ತದೆ ಇರೆಗ್ 1,29,900 ಬರ್ಪನೆ ಇರೆಗ್ ನೆಕ್ ಅಗಲ ಅಗಲ ಒಂದು ಪಂಡ ಏರಿಯಾ ಪಂಡ ಅಗಲ ಅಗಲ ಒಂದು ಡಿಪೆಂಡ್ ಡಿಪೆಂಡ್ ಅದು ಆನ್ ರೋಡ್ 1,29,900 ಸೊ 1,29,900 ನಮಗೆ ಈ ಗಾಡಿ ಎಕ್ಸ್ ಶೋರೂಮ್ ಬರ್ಬೋದು ಸೊ ಆಯ್ತ ಪಕ್ಕ ನೆಕ್ಕಿತ್ತೆ ಇದು ಕೆಲವರಿಗೆ ಫುಲ್ ಕ್ಯಾಶ್ ಕೊಡ್ತದೆ ಪರಾಬಜಿ ಎಲ್ಲ ಲೋನ್ ಗಾಡಿ ಸೊ ಫುಲ್ ಕ್ಯಾಶ್ ಕೊಡ್ತದೆ ಗಾಡಿ ಪರಾಬಜಿ ಸೊ ಅಗಲಿಗೆ ಎಂಚ ಪಂಡ ನಮ್ಮ ಲೋನ್ ಫೆಸಿಲಿಟಿ ಉಂಟು ಲೋನ್ ಫೆಸಿಲಿಟಿ ಉಂಟು ನೆಕ್ಲ ಎಲೆಕ್ಟ್ರಿಕ್ ಲೋನ್ ಫೆಸಿಲಿಟಿ ಉಂಟು 100% ಫಂಡಿಂಗ್ ಉಂಟು ನಮ್ಮ ಈವನ್ ಇರೆಗ್ ಝೀರೋ ಡೌನ್ ಪೇಮೆಂಟ್ ಸ್ಕೀಮ್ ಆಲ್ರೆಡಿ ನಮ್ಮ ಬೈದೆ ಝೀರೋ ಡೌನ್ ಪೇಮೆಂಟ್ ಈವನ್ ನಾರ್ಮಲಿ ಡೌನ್ ಪೇಮೆಂಟ್ ಲೋ ಡೌನ್ ಪೇಮೆಂಟ್ ಪಾಡ್ವೇರ್ ಪಂದಿತ್ತು ಅಂಚೆಲ್ಲ ಪಾಡ್ನ ಆಪ್ಷನ್ ಬೊಕ್ಕ ಲೋ ರೇಟ್ ಆಫ್ ಇಂಟ್ರೆಸ್ಟ್ ಕೊಡ್ತಾನ ನಮ್ಮ ಐತೊಟ್ಟಿಗೆ ಇರೆಗ್ ಅರೌಂಡ್ 9% ರೇಟ್ ಆಫ್ ಇಂಟ್ರೆಸ್ಟ್ ಕೊರೊಂದಲ್ಲ ಗಾಡಿ ಕುಡುಂಜಿ ಏನು ಬಂಡ ಐತೆ ನಿಗಲ್ನ ಶೋರೂಮ್ ಪಣದು ಆಲ್ಮೋಸ್ಟ್ ಒಂದು ವರ್ಷ ಮತ್ತೆ ಅಂದೆ ಸೊ ಹೊಸ ಗಾಡಿ ಲಾಂಚ್ ಆಪಿನ ಹಿಡಿದು ನಲ್ಲ ಆಫರ್ಸ್ ಅಲ್ದಿ ತರ ಸೊ ಉಂಡು ಆಫರ್ಸ್ಲ ಮಂತೊಂದುಲ್ಲ ನಮ್ಮ ದಾದ ಪಂಡ ಇತ್ತೆ ಇರ್ನ ಕೇರ್ ಅಪ್ ಡಾವಡ್ ಇನ್ನ ಫ್ರೆಂಡ್ಸ್ ನಕುಲು ಎರಡಲ್ಲ ಬತ್ತೇರಿ ಶಟರ್ಬಾಕ್ಸ್ ಫ್ಯಾಮಿಲಿ ಎಲ್ಲ ಎರಡಲ್ಲ ಬತ್ತೇರಿ ಬಂದಿತ್ತಂದ ನಮ್ಮ ಇಮಿಡಿಯೇಟ್ ಸ್ಮಾರ್ಟ್ ವಾಚ್ ಒಂದು ನಮ್ಮ ಆಫರ್ ಮನ್ಪಾರಿ ಇವನ್ ಐತೊಟ್ಟಿಗೆ ನಮ್ಮ ರೈನ್ ಕೋಟ್ ಇತ್ತ ರೈನಿ ಸೀಸನ್ ಗೊತ್ತಂದ್ರೆ ಏನ ಮತ್ತೆ ನೀಡು ಉಂಡೋ ಮತ್ತೆ ಕೊರ್ಪ ಅಲ್ಲ ಏನ ಮತ್ತೆ ಕುಡುಂಜಿ ಏನ ಬಂಡ ಒಂಜಿ ಒಡೆಬೋಳ್ನೆಕುಲು ಶಟರ್ ಬಾಕ್ಸ್ ಫ್ಯಾಮಿಲಿ ಬುಡ್ದು ಬಾಡುಜ ಸೊ ನೆಟ್ಲ ಗಾಡಿಡ್ಲ ಬುಡ್ತುಜ ಸೊ ಗಾಡಿಡ್ ನಮ್ಮ ಶಟರ್ ಬಾಕ್ಸ್ ಪುದರ್ ಬಂದಿರಲ್ಲ ಪೋಂಡ ಆಗಲಿ ಒಂಜಿ ಸ್ಮಾರ್ಟ್ ವಾಚ್ ಅಂಚನೆ ನಮ್ಮ ರೈನಿ ಸೀಸನ್ ಬೋಡ್ತಿನ ರೈನ್ ವೇರ್ಸ್ ಬರ ಗಿಫ್ಟ್ ಕೊಡ್ತಾರೆ ನಮ್ಮ ಸೈಡ್ ಒಂದು ಯಾಪ ಮೋಟ ಕೊಡ್ಪಾರ ಎಂಗುಲು ಈ ಮಂತ್ ಎಂಡ್ ಮಟ ಉಂಡು ರೈನ್ ಕೋಟ್ ಆಫರ್ ಇರೆಗೆ ಕಂಟಿನ್ಯೂ ಆಂದುಂಡು ಜಸ್ಟ್ ಒಂದಿತ್ತೆ ಈ ಮಂತ್ ಎಂಡ್ ಮಟ ನಮ್ಮ ಬುಕಿಂಗ್ ಆಪ್ಷನ್ಸ್ ಉಂಟು ಸೊ ಒಂದು ಆಕ್ಚುಲಿ ಎಲ್ಲೇ ಲಾಂಚ್ ಆಪಿನ ಗಾಡಿ ಎಲ್ಲ ಶನಿವಾರ ತಾರೀಖೆಲ್ಲ ಐನ್ ಸೊ 25th ಮೇ ಶನಿವಾರ ಅಲ್ಲೇ ಸೊ ಒಂದು ಗಾಡಿಯಲ್ಲೇ 11 ಗಂಟೆಗೆ ನಮ್ಮ ಆಂಪೇರ್ BEJAI KAPIKAD ಶೋರೂಮ್ ಲಾಂಚ್ ಆಗುಂಡು ಆಯ್ತು ಗೂಗಲ್ ಮ್ಯಾಪ್ ಡಿಸ್ಕ್ರಿಪ್ಷನ್ ಕೊಡ್ದುಪ್ಪೆ ಸೊ ಯಾಕಂದ್ರೆ ಗಾಡಿ ತೂವರೆ ಬರುತ್ತಿಂದ ಡೈರೆಕ್ಟ್ ಆಡೆ ಬರಲಿ ಟೆಸ್ಟ್ ಡ್ರೈವ್ ಆಪ್ಷನ್ ಉಂಟು ಟೆಸ್ಟ್ ಡ್ರೈವ್ ಆಪ್ಷನ್ ಉಂಡಿಗೆ ತೂಕ ಎಂಕ್ ಈ ಗಾಡಿದು ಒಂದು ದಾದನ ಈ ಮಲ್ಲ ಡಿಸ್ಪ್ಲೇ ಪುರದು ಒಂದು ದಾದನ ಮಸ್ತ್ ಫೀಚರ್ಸ್ ಇತ್ಲಕೊಂಡು ಇದು ಏನ ಪುರ ಫೀಚರ್ಸ್ ಉಂಟು ಆಕ್ಚುಲಿ ದಾದ ಗೊತ್ತಾನ ಇರೆಗ್ ನೆಟ್ 4 ಮೋಡ್ ಆಪ್ಷನ್ ತಂದು ಕೊಡ್ತಾನಮ್ಮ 4 ಮೋಡ್ ಆಪ್ಷನ್ ಇರೆಗ್ ರಿವರ್ಸ್ ಮೋಡ್ ಬಕ ಇರೆಗ್ ಸಿಟಿ ಇಕೋ ಪವರ್ ಪಂದೆ ಸೊ ಪವರ್ ದಾದ ಪಂಡ ಇರೆಗ್ ಟಾಪ್ ಸ್ಪೀಡ್ ಅರೌಂಡ್ 95 ಸ್ಪೀಡ್ ಮಟ ರನ್ ಮಾಡ್ತಾರ ಅಪ್ಪ ಪವರ್ ಮೋಡ್ ಸಿಟಿ ಮೋಡ್ ಇರೆಗ್ ಅರೌಂಡ್ 65 ಕಿಲೋಮೀಟರ್ ಸ್ಪೀಡ್ ರನ್ ಮಾಡ್ತಾರ 65 ಸ್ಪೀಡ್ ಐಟ್ ಬಕ ಇಕೋ ಮೋಡ್ ಪಂಡ ನಮಗೆ ಗೊತ್ತುಪ್ಪು ನಮ್ಮ ಎಕಾನಮಿ ಸ್ಪೀಡ್ ನಮ್ಮ ಲೋಯೆಸ್ಟ್ ರೈಡ್ ಮಾತ್ರ ನಮಗೆ ರೇಂಜ್ ಮಸ್ತ್ ತಿಕ್ಕೊಂಡು ಬಂದ ಲೈಕ್ ಇಕೋ ಮೋಡ್ ಪಂದ ಓಕೆ ಸೊ ಈ ಗಾಡಿದ ಸ್ಪೆಷಾಲಿಟಿ ಏನ ಬಂಡ 2 ವೀಲರ್ಡ್ ರಿವರ್ಸ್ ಮೋಡ್ ಸೊ ದಯ ಪಂಡ ಕೆಲವು ಸರ್ತಿ ಏಜ್ಡ್ ಪೀಪಲ್ ಇಪ್ಪೇರು ಅಥವಾ ಲೇಡೀಸ್ ಇಪ್ಪೇರು ಸೊ ಅಗಲೇ ಪುರ ಏನಪ್ಪಂಡ ಒಲ್ಲ ಪಾರ್ಕಿಂಗ್ ಗಾಡಿ ಉಂತದ ಇಪ್ಪೇರು ಗಾಡಿ ಪಿರಗೆ ಪೇರು ಮಸ್ತ್ ಸೊ ಅದಾಗ ಈ ರಿವರ್ಸ್ ಗೇರ್ ನೆಟ್ ಉಂಡು ಸೊ ಈಸಿ ಆದಾಗ್ಲವೇನು ಗಾಡಿನ ಪಿರಗೆ ಓಕೆ ಸೊ ನೆಟ್ ಒಂದಲ್ಲ ಬಟನ್ಸ್ ಪರ ಅಂತೂ ಒಂದಿಲ್ಲ ಒಂದು ಆಕ್ಚುಲಿ ಹಜಾರ್ಡ್ ಇರಿಗೆ ಪಂಡ 4 ಲೈಟ್ ಇರಿಗೆ ಇಂಡಿಕೇಟರ್ ಲೈಟ್ ಆನ್ ಓಕೆ ಒಂದು ಏನೋ ಇಲ್ಲದ ಚಿತ್ರ ಉಂಟದೆ ಹೋಮ್ ದ ಅವು ಇರಿಗೆ ಹೋಮ್ ಮೋಡ್ ಪಂಡದಿತ್ತು ನಮ್ಮ ಇಲ್ಲಡ್ ಪಾರ್ಕ್ ಮಂತ್ ಇಪ್ಪುನಾಗ ಹೋಮ್ ಮೋಡ್ ಪಂದ್ ಪಾರ್ದ ಆಪ್ಷನ್ ಪಾರ್ದಿನಲ್ಲ ಇರಿಗೆ ನಮ್ಮ ಚಾರ್ಜ್ ಮನ್ಪುನಾಗ ಹೋಮ್ ಮೋಡ್ ಒಂದು ಆಪ್ಷನ್ ಬರ್ಪುಂಡು ಇರಿಗೆ ಓಕೆ ಅವು ಒಂದು ಅಡ್ವಾನ್ಸ್ ಫೀಚರ್ಸ್ ರಿವರ್ಸ್ ಬಟನ್ ಮೂಲೆ ಉಂಟು ರಿವರ್ಸ್ ಬಟನ್ ಒತ್ತಿ ಎರಡು ರಿವರ್ಸ್ ರಿವರ್ಸ್ ದೆಪ್ಪೋಡನು ಕೂಡ ಅವೇನೇ ಒತ್ತು ಅವೇನೇ ಪ್ರೆಸ್ ಮಂತೇನ ರಿವರ್ಸ್ ಆಫ್ ಆಗ್ಪುಂಡು ಒಂದು ಆಕ್ಚುಲಿ ಅವು ಇರಿಗೆ ಡಿಮ್ಮರ್ ಡಿಪ್ಪರ್ ಒಂಜಿ ಬರ್ಪುಂಡು ಇರಿಗೆ ಓಕೆ ಒಂದು ಹಾರ್ನ್ ಬರ್ಪುಂಡು ಒಂದು ಇಂಡಿಕೇಟರ್ಸ್ ಒಂದು ಹೆಡ್ ಲೈಟ್ ದ ಡಿಮ್ಮರ್ ಓಕೆ ಫೈನ್ ಒಂದು ಆಕ್ಚುಲಿ ಓಕೆ ಇಂಡಿಕೇಟರ್ ಒಂದು ಆರೋ ಮಾರ್ಕ್ ಇತ್ತು ನಾರ್ಮಲ್ ಇತ್ತಲ್ಲ ಕೆಲವು ಕಸ್ಟಮರ್ಸ್ ನಕ್ಲಿಗೆ ಎಂಚಪ್ಪನ್ ಪಂಡ ಇರಿಗೆ ಟಚ್ ಯೂಸ್ ಮಾಡ್ಬಿಡಿ ಕಮ್ಮಿ ಸೊ ಆ ಟೈಮ್ ಇರಿಗೆ ಈ ಇಂಡಿಕೇಶನ್ ಇರಿಗೆ ಅಂಚಿ ಬಿಡೋ ಇಂಡಿಕೇಶನ್ ಮಾಡ್ಬಿಡಿ ಡೌನ್ ಓಕೆ ಒಂದು ಮಾನಿಟರ್ ಐಟ್ ವರ್ಕ್ ಮಾಡ್ತಾರೆ ಆಪಣ ಇರಿಗೆ ಒಂದು ಎಂ ಪಂಡ ಅವು ಮೋಡ್ ಆಪ್ಷನ್ ಏನಿತ್ತು ಪಂಡತೆ 4 ಮೋಡ್ ಆಪ್ಷನ್ ಅವ ಮೋಡ್ ಆಪ್ಷನ್ ಒಂದು ಇರಿಗೆ ಸ್ಟಾರ್ಟ್ ಓಕೆ ಇತ್ತೆ ಚಾರ್ಜ್ ದ ಪೋರ್ಟ್ ಪೋಂಡ್ ಆಕ್ಚುಲಿ ಇತ್ತು ಅವು ಇರಿಗೆ ಮುಲ್ಪ ಬರ್ಕೊಂಡು ಮೂಲ್ ಜಸ್ಟ್ ಕನೆಕ್ಟ್ ಮಾಡ್ತಾನೆ ನಾನು ಚಾರ್ಜರ್ ಕನೆಕ್ಟ್ ಮಾಡ್ತಾನೆ ನೈಟ್ ಓಕೆ ಸೊ ಇತ್ತೆ ನೆಟ್ ಮೊಬೈಲ್ ಚಾರ್ಜ್ ಪುರ ಮಲ್ಪೊಲಿ ಮನ್ಪೊಲಿ ಮೊಬೈಲ್ ಚಾರ್ಜಿಂಗ್ ಒಂದು ಆಪ್ಷನ್ ಎಲ್ಲ ಕೊಡ್ತೇವೆ ಜಸ್ಟ್ ಮೂಲ್ ಬರ್ಪುನಿ ಇರಿಗೆ ಒಂದು ಚಾರ್ಜಿಂಗ್ ಸೊ ಒಂದೇನು ತಿಕ್ಕದ ಮೊಬೈಲ್ ಚಾರ್ಜ್ ಮನ್ಪುಲ್ ನಮ್ಮ ಕೀ ಆನ್ ಮಾಡ್ತದೆ ಮೊಬೈಲ್ ಚಾರ್ಜ್ ಮನ್ಪೊಲಿ ಸೊ ನಾರ್ಮಲ್ ಇರಿಗೆ ಕಂಪೇರ್ ಮನ್ಪುನಂಡ ನಮ್ಮ ಇತ್ತೆ ಪೆಟ್ರೋಲ್ ಗಾಡಿ ಮಾತ್ರ ಇರಿಗೆ ಜಸ್ಟ್ ಕೀ ಆನ್ ಮಂತಲ ಬ್ಯಾಟ್ರಿ ವೀಕ್ ಆಪ್ನ ಚಾನ್ಸಸ್ ಸೊ ನೆಟ್ ಬಿರೊಂದು ಜಾದ ಆಪ್ಷನ್ ಕೊಡ್ತಾರೆ ಪಂಡ ಖಾಲಿ ಕೀ ಆನ್ ಮಂತಲ ಚಾರ್ಜ್ ಇರೋಂಜಿ ಆಪ್ಷನ್ ಉಂಟು ಬ್ಯಾಟ್ರಿ ಡೌನ್ ಆಪುನ ಅಂಚಿನ ಮತದ ಗಾಡಿ ಆಫ್ ದಿಲ್ಲ ಮೊಬೈಲ್ ಚಾರ್ಜ್ ದಿವಲಿ ಗಾಡಿ ಆಫ್ ಮಂತ ದಿರತ್ತು ಗಾಡಿ ಕೀ ಆನ್ ಅಂಚದ ಗಾಡಿ ಚಾರ್ಜ್ ದಿವಲಿ ಬ್ಯಾಟ್ರಿ ದಲ ಎಫೆಕ್ಟ್ ಬ್ಯಾಟ್ರಿ ಓಕೆ ಮೂಲಂಜಿ ಒಂದು ಆಕ್ಚುಲಿ ಹುಕ್ಸ್ ಅದು ನಾರ್ಮಲ್ ನಮ್ಮ ಲೈಟ್ weight ಐಟಮ್ಸ್ ಮಾತ್ರ ಇರು ಕೊನ ಪರ್ ಬಂದಿತ್ತು ನಾ ಪೇರ್ ಅವರ್ಡ್ ಒಂದಲ್ಲ ಅವನ ದೀಪನ್ ಬಂದಿತ್ತು ನೆಟ್ ತಿಕ್ಕ ದಿವಲಿ ಓಕೆ ಇತೆ ಹೆಲ್ಮೆಟ್ ಪುರ ದಿವಡಂಡ ಇತ್ತೆ ಮುಲ್ಪ ಸ್ಪೇಸ್ ಉಂಟು ಓಕೆ ಒಂದು ಮಸ್ತ್ ಸ್ಪೇಷಿಯಸ್ ಉಂಟು ಹೆಲ್ಮೆಟ್ ದಿದ್ಲ ಕೂಡ ಏನೆಲ್ಲ ಥಿಂಗ್ಸ್ ದಿವಲೆ ಐತೆ ಓಕೆ ಸೊ ಮುಲ್ ತೂವಲಿ ಸ್ಪೇಸ್ ಮಸ್ತ್ ಉಂಡು ಹೆಲ್ಮೆಟ್ ದಿದ್ಲ ಆರಾಮಾದ ನಮ್ಮ ಬೇತೆ ಐಟಮ್ಲ ದಿವಲಿ ಮಾರ್ಕೆಟ್ ಪುರ ಪೂರೈತನ ತರಕಾರಿ ಗಿರ್ಕರಿ ಫ್ರೂಟ್ಸ್ ಪಸ ಮತ್ತನ ಆರಾಮ್ಸೆ ದಿವಲಿ ಓಕೆ ಇತ್ತೆ
ಮಸ್ತ್ ಕೊಡಿ ತೂಪ ನಮ್ಮ ಐತೆ ಗಾಡಿ ಪೊತ್ತೊಂದುಂಡು ಎಲೆಕ್ಟ್ರಿಕ್ ಗಾಡಿ ಪೂರ ಪೊತ್ತೊಂದುಂಡು ನಮ್ಮ ವಾಟ್ಸಪ್ ಫೇಸ್ಬುಕ್ ಬರ್ಪುಂಡು ಸೊ ಎಲೆಕ್ಟ್ರಿಕ್ ಗಾಡಿ ಮಸ್ತ್ ಡೇಂಜರ್ ಅಂಚ ಪೂರ ಬಂದು ಆ್ಯಕ್ಚುಲಿ ಅವು ಸೇಮ್ ಕಂಪ್ಲೇಂಟ್ ನೆಟ್ಲ ಸೊ ಈಜಿ ಆ್ಯಕ್ಚುಲಿ ನೆಟ್ ಬರ್ಪುನೆ ಇರೆಗೆ ಅವು ಬರ್ಪುನೆ ಇಶ್ಯೂಸ್ ಬ್ಯಾಟ್ರಿ ಇಡ್ ಬರ್ಪುನೆ ಇವನ್ ಇತ್ತ ಬ್ಯಾಟ್ರಿ ನಮ್ಮದು ಅದ ಲಿಥಿಯಂ LFP ಬ್ಯಾಟ್ರಿ ಬಂದು ಬರ್ಪುನೆ ಲಿಥಿಯಂ ಪೆರೋಸ್ಪೇಟ್ ಬ್ಯಾಟ್ರಿ ಬಂದು ಬರ್ಪುನೆ ಇರೆಗೆ ಸೊ ಒನ್ ಆಫ್ ದಿ ಮೋಸ್ಟ್ ಫೇಮಸ್ ಬ್ಯಾಟ್ರಿ ಇರೆಗೆ ಇಂಡಿಯನ್ ಸರ್ಟಿಫಿಕೇಟ್ ಅದು ಬೈದಿನ ಸೊ ಸಿಂಗಲ್ ಕಂಪ್ಲೇಂಟ್ಲ ಇದೆ ಮುಟ್ಟ ಬೈತಿ ಓಕೆ ಸೊ ಒಂದು ಐಟ್ಲ ಸೇಫ್ ಅಂತ ಸೇಫ್ ಅದು ಓಕೆ ಇತ್ತೆ ಒಂಜಿ ಕಾಮನ್ ಜನಕ್ಲೆ ಕಂಪ್ಲೇಂಟ್ ಒಂದು ಜಿ.ಬಿ ಏನ ಒಂಜಿ ಒಂದುಂಡು ಪನ್ನ ಎಲೆಕ್ಟ್ರಿಕ್ ಗಾಡಿ ಇಲ್ಲ ಚಾರ್ಜ್ ಮಾಡ್ತಾನೆ ಕರೆಂಟ್ ಬಿಲ್ ಮಸ್ತ್ ಬರ್ಪುಂಡು ಓಕೆ ಸೊ ಅವಿಕ್ಲ ಏನ್ ಪನ್ನೋದಿಲ್ಲ ಪಂಡ ಇರೆಗಿತ್ತೆ ಹೊರ ಚಾರ್ಜ್ ಮಂತಾರೆ ಪಂಡ 3 ಗಂಟೆ 30 ನಿಮಿಷ ಸೊ ಹೊರ ಚಾರ್ಜ್ ಬಂದ ಜಸ್ಟ್ ಒಂದು 3 ಯೂನಿಟ್ ಪೋಪುನಿ ಅರೌಂಡ್ ಪರ್ ಯೂನಿಟ್ ಇರಿಗೆ ಗೊತ್ತಿವು ಅರೌಂಡ್ ಪರ್ ಯೂನಿಟ್ 7.5 ರೂಪೀಸ್ ಚಾರ್ಜಸ್ ಆಪುನಿ ಅರೌಂಡ್ 28 ರೂಪೀಸ್ ಇದ್ರೆ ಚಾರ್ಜ್ ಕಂಪ್ಲೀಟ್ ಫುಲ್ ಆಪುಂಡು ಒಂಜಿ 28 ರೂಪೀಸ್ ಇಡು ಆಲ್ಮೋಸ್ಟ್ ಒಂಜಿ 136 ಕಿಲೋಮೀಟರ್ ಇದೆ ಆರಾಮ ಡ್ರೈವ್ ಮಾಡ್ಬೋದು ಇರೆಗೆ ಸೊ ಪೆಟ್ರೋಲ್ ಕಂಪೇರ್ ಮಂತನ ಮಸ್ತ್ ಡಿಫರೆನ್ಸ್ ಇಪ್ಪುಂಡು ಓಕೆ ಸಸ್ಪೆನ್ಷನ್ ಬಗ್ಗೆ ಪರೋಡಾಡ നമ്മുടെ ಬರ್ಪುಣಿ ಇರೆಗೆ ಸೇಮ್ ಇರೆಗೆ ಪೆಟ್ರೋಲ್ ವೆಹಿಕಲ್ ಎಂಚ ಸಸ್ಪೆನ್ಷನ್ ಟೆಲಿಸ್ಕೋಪಿಕ್ ಸಸ್ಪೆನ್ಷನ್ ಬರೋದುಂಟು ಸೇಮ್ ಸಸ್ಪೆನ್ಷನ್ ನೆಟ್ಲು ಬರೋದು ಸೊ ಓವೆ ಗುರಿ ಗುಂಪು ಇತ್ತನಲ್ಲ ಸೇಮ್ ಆಕ್ಷನ್ ಒಪ್ಪುಣಿ ಎತ್ತು ಇರು ಗುರಿ ಗುಂಪು ಕಂಫರ್ಟ್ ಮಸ್ತ್ ಒಪ್ಪುಣಿ ಇರೆಗೆ ಇವನ್ ಟ್ಯೂಬ್ಲೆಸ್ ಟೈರ್ ಬರೋದುಂಟು ಸೊ ಡಿಸ್ಕ್ ಬ್ರೇಕ್ ಇನ್ ಬಿಲ್ಟ್ ನೆಟ್ ಇರೆಗೆ ಇನ್ ಬಿಲ್ಟ್ ಟ್ಯೂಬ್ಲೆಸ್ ಇರೆಗೆ ಓಕೆ ಒಂದು 8 ಇಂಚಿದ ಟೈರ್ ನೆಟ್ ಇದು 12 ಇಂಚಸ್ ಬರ್ಪುಣಿ ಇರೆಗೆ ರಡ್ಡಲ 12 ಇಂಚಸ್ ಬರ್ಪುಣಿ ಇರೆಗೆ ಕಾಂಬಿ ಸಿಸ್ಟಮ್ ಬರ್ಪುಣಿ ಇರೆಗೆ ಕಾಂಬಿ ಬ್ರೇಕ್ ಓಕೆ ನಮ್ಮ ಗಾಡಿದ ರೇರ್ ಶೇಪ್ ತೋಲಿ ಮಸ್ತ್ ಅಟ್ರಾಕ್ಟಿವ್ ಆದುಂಡು ಒಂಥರ ಡಿಸೈನ್ ಫಸ್ಟ್ ಟೈಮ್ ಇಂಚಿನ ಒಂಜಿ ಡಿಸೈನ್ ಉಂಡು ಸೊ ನೆತ್ತ ಬಗ್ಗೆ ಪನ್ಪಿನ ಇದು ಪುಲ್ಲಿ ಇರಿಗೆ LED ಟೈಲ್ ಲ್ಯಾಂಪ್ ಬರ್ಪುಂಡು ಇರಿಗೆ LED ಬಣ್ಣ ತೂರಂಜಿ ಅಟ್ರಾಕ್ಟ್ ಬೊಕ್ಕ ವಿಸಿಬಿಲಿಟಿ ಜಾಸ್ತಿ ಇಪ್ಪುಂಡು ಇವನ್ ನೈಟ್ ರೈಡ್ ಪೋನಾಗ ವಿಸಿಬಿಲಿಟಿ ಜಾಸ್ತಿ ಇಪ್ಪುಂಡು ಓಕೆ ಇತ್ತೆ ಈವ್ನಿಂಗ್ ಟೈಮ್ಲ ಒಂಜ ಸರ್ತಿ ವಿಸಿಬಿಲಿಟಿ ಕಮ್ಮಿ ಇಪ್ಪುಂಡು ಆ ಟೈಮ್ ಆಕ್ಸಿಡೆಂಟ್ ಆಪಿನ ಚಾನ್ಸಸ್ ಪೂರ ಜಾಸ್ತಿ ಸೊ ಈ ಲೈಟ್ ಆಕ್ಚುಲಿ ವಿಸಿಬಿಲಿಟಿ ಜಾಸ್ತಿ ಎಡ್ಡೆ ಇಪ್ಪುಂಡು ಇರೆಗೆ ಓಕೆ ಇತ್ತೆ ಇಂಡಿಕೇಟರ್ ತುಯ್ಯ ಆಕ್ಚುಲಿ ಒಂದೊಂಜಿ ವೆಂಟ್ ಲಕ್ಕ ಮುಲ್ಪ ಎಡಿಷನಲ್ ಏನೋ ಒಂಜಿ ಫೀಚರ್ಸ್ ಲಕ್ಕ ಒಂದಿನ ಆಕ್ಚುಲಿ ಸೊ ಆಕ್ಚುಲಿ ಅದು ಇತ್ತೆ ಕೆಲವು ಕಸ್ಟಮರ್ಸ್ ಎಂಚ ಒಪ್ಪೇರು ಪಂಡ ಇರೆಗೆ ಕಂಟಿನ್ಯೂಸ್ ರನ್ ಮನ್ಪೇರು ಅರೌಂಡ್ ಬ್ರೇಕ್ ಪಂಡ 1 ಅವರ್ ಚಾರ್ಜ್ ದೀಪೇರು ರನ್ ಮನ್ಪೇರು ಕಂಟಿನ್ಯೂಸ್ ಆ ಟೈಮ್ ಇರೆಗೆ ಬ್ಯಾಟರಿ ಹೀಟ್ ಆಪುಂಡು ಸೊ ದಯಪಂಡ ನಮಗೆ ಎವ್ರಿ ಇರೆಗೆ ಲೋಡ್ ಬೋರ್ನ ಕೂಡಲೇ ಬ್ಯಾಟರಿ ಹೀಟ್ ಆಪುಂಡು ಸೊ ಆ ಟೈಮ್ ದಟ್ ಇರೆಗೆ ಕೂಲಿಂಗ್ ಸಿಸ್ಟಮ್ ಲೆಕ್ಕ ಪಾಸ್ ಆಪುಂಡು ಏರ್ ಪಾಸ್ ಆಪುಂಡು ಫ್ರಂಟ್ ಹಿಡಿದು ಬ್ಯಾಟರಿಗೆ ಪೋದು ನೆಟ್ ಏರ್ ಪಿದೈ ಬರ್ಪುಂಡು ಅವಂಜಿ ಅಡ್ವಾನ್ಸ್ ಫೀಚರ್ಸ್ ಆಟೋಮೆಟಿಕ್ ಅದು ಇರೆಗೆ ಕೂಲ್ ಮಲ್ಪುಂಡು ಇರೆ ಬ್ಯಾಟರಿ ಕೂಲ್ ಮಲ್ಪುಂಡು ಈ ಗಾಡಿದ ಬಗ್ಗೆ ಇದ ಮುಟ್ಟ ಪೂರ ಡೀಟೇಲ್ಸ್ ಪೂರ ತುಯ್ಯಾರು ನಿಜಟ್ಲ ಕಲರ್ಸ್ ಎಡ್ಡೆ ಉಂಡು ಫ್ಯೂಚರ್ಸ್ ಎಡ್ಡೆ ಉಂಡು ಪ್ರತಿಯೊಂಜಿಲ ಗಾಡಿದ ಎಡ್ಡೆ ಇತ್ತಂಡು ಥ್ಯಾಂಕ್ ಯು ಸೋ ಮಚ್ ಈ ಗಾಡಿದ ಬಗ್ಗೆ ಇದ ಮುಟ್ಟ ಎಂಕೆಲೆಗೆ ಈತ್ ಪೂರ ಎಕ್ಸ್ಪ್ಲೈನ್ ಮಾಡ್ತೀನಿ ಆಯ್ತು ಎಲ್ಲೇ 11 o'clock ವಿಜಯ್ ಕಾಪಿಕಾಡ್ ನಮ್ಮ ಶೋರೂಮ್ ಓಷನ್ ಪರ್ದ ಎಕ್ಸಾಕ್ಟ್ ಆಪೋಸಿಟ್ ಈ ಶೋರೂಮ್ ಉಂಡು ಸೊ ಮುಲ್ಪ ಈ ಗಾಡಿದ ಲಾಂಚ್ ಉಂಡು ಸೊ ಏರೆಗೆ ಮತ್ತು ಈ ಗಾಡಿ ತುವೇರೆಗುಂಡು ಗೆತೊಂಡ್ರೆಗುಂಡು ಸೊ ಎಲ್ಲೇ ಅಗ್ಲು ಮಾತೇರ್ಲಾಡೆಗೆ ಬರೋಲಿ ಅಬೇಡ್ ಬುಕ್ ಅಂದನೊಂಜಿನ ಪಂಡ 100% ಫಿನಾನ್ಸ್ಲ ಉಂಡು ಏರೆಗ್ಲ ಗಾಡಿಗೆ ತೊಂದ್ರೆಗೊಂದು ಇತ್ತಿನ ಮಲ್ತೊಂದು ಅಲ್ಲಿ ಕೊರಪೇರು ಸೊ ನೆನೆಪುಡು ಎಲ್ಲ ಬಲ್ಲೆ ಚಟ್ರೆ ಮೇನ್ ಪಂಡ ಈ ಗಾಡಿದ ಖುಷಿ ಏನು ಪಂಡ ಇತ್ತೆ ಆ್ಯಕ್ಚುಲಿ ಒಂದು ವೀಡಿಯೋ ಗೊತ್ತಾಗ ಕಲರ್ ರೆಗ್ಲಿಗೆ ನೆಟ್ ಡೋಲ್ ಟೋನ್ ಸೊ ನೆಟ್ ಅಂತೆ ಪಂಡ ಸನ್ಲೈಟ್ ಪೂರ್ಣಂತ ಕಲರ್ ಚೇಂಜ್ ಸೊ ವೀಡಿಯೋಸ್ ತೋರ್ಪಾರ ಬಜ್ಜಿಗಳಿಗೆ ತೋಡಂಡ ಎಲ್ಲ ಕಾಣ 15 ಗಂಟೆಗೆ ನಮ್ಮ ಬೆಜೆ ಕಾಪಿಕಡದಪ್ಪ ಇತ್ತಿನ ಶೋರೂಮ್ ಗೋರಲ್ಲಿ ಸೊ ಮಸ್ತ್ ಥ್ಯಾಂಕ್ಸ್ ನನಗೆ ಎಡ್ಡ ಇನ್ಫಾರ್ಮೇಷನ್ ಕೊರಿಯರು ಸೊ ಎಲೆಕ್ಟ್ರಿಕ್ ಗಾಡಿದ ಒಂದು ಕೆಲವು ಮಂಡಿಡ್ತೀನಿ ಗಾಡಿ ಬಂಡ ಅಂಚಾಪುಡು ಇಂಚಾಪುಡು ಫುಲ್ ಡೌಟ್ ಕ್ಲಿಯರ್ ಮಾಡ್ತೀರಿ ಸೊ ಮಸ್ತ್ ಥ್ಯಾಂಕ್ಸ್ ಯಾರಿಗೆಲ್ಲ ಬರತ್ತಿನ ಡಿಸ್ಕ್ರಿಪ್ಷನ್ ಮೂಲಕ ಗೂಗಲ್ ಮ್ಯಾಪ್ ಲಿಂಕ್ ಕೊಡ್ದು ಅಂಜನೆ ಕಾಂಟ್ಯಾಕ್ಟ್ ನಂಬರ್ ಇರ್ತಾರೆ ಡಿಸ್ಪ್ಲೇ ಬರೋದು ಇನ್ಸ್ಟಾಗ್ರಾಮ್ ಬರೋದು ದಾಲ ಇನ್ಕ್ವೈರೀಸ್ ಮೇಲೆ ಬರ್ತೀನಿ ಡೈರೆಕ್ಟ್ ಕಾಲ್ ಮಾಡ್ತೀನಿ ಸೊ ಥ್ಯಾಂಕ್ಸ್ ವಾಚಿಂಗ್ ದಿಸ್ ವಿಡಿಯೋ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕ ಅಂಡ್ ಬೈ ಟೇಕ್ ಕೇರ್ ಸಿ ಆ್ಯಂಡ್ ಸ್ಟೇ ಸೇಫ್